ಮಾತಿರೆಗಳ ನಮಸ್ಕಾರ. ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ ಬಂದಲೆ ಮೂಡುಮನೆ ಪಚ್ಚನಾಡಿ ಮೂಲು 10 ವರ್ಷದಿಂಚಿ ಆಟಿಡೊಂಜಿ ಕೂಟ ಅಂದು ನಡತೊಂದುಂಡು, ಆಟಿಡೊಂಜಿ ದಿನ ಅಂದು ನಡತೊಂದುಂಡು. ನಿರಂತರವಾದ ಶ್ರೀಮಂತ ರಾಜಗುಳಿಗನ ಕ್ಷೇತ್ರಡು ಆಯಾಯ ವೇದಿಕೆ ಪಾಡ್ದು ಮಾತ ಆಯಾಯ ಕ್ಷೇತ್ರಡು ಸಾಧಕೇರ್ನಕ್ಲೆಗ್ ಸನ್ಮಾನ ಮಲ್ತೊಂದು ಇಡೀ ಕಣತೋಜಂದಿನಕ್ಲೆಗ್ ಬಾಯ್ಬರಂದಿನಕ್ಲೆಗ್ ಅನಾಥೆರೆಗ್ ಗ್ರಾಮದ ಮಾತ ಆ ಸಂಸಾರಗಳಲ್ಲಿ ಎತ್ತದು ಅನುದಾನ ಕೊರ್ದು ಸನ್ಮಾನ ಮಲ್ಪುನ 10 ಎಂಕ್ಲೆಗ್ ಸಾಧಾರಣ 9 ವರ್ಷದಿಂದ ನಡತೊಂದುಂಡು. ಈ ವರ್ಷದ ದಶಮ ಸಂಭ್ರಮ 10ನೇ ವರ್ಷದ 9 ಜುಲೈ ಬರ್ಪುನ 26 ತಾರೀಕಿಗೆ ನಮ್ಮ ಶ್ರೀಮಂತ ರಾಜಗುಳಿಗನ ಅಂಗನೋಡು ಪುರ್ಲುದ ಬೇಲೆನು ಪುರ್ಲುಡು ಶ್ರೀಮಂತ ರಾಜಗುಳಿಗನ ಮಲ್ಪಾದು ಕೋರ್ಯರುಂಡು ಎಲ್ಲಂಜಿದ ಕಾರ್ಯಕ್ರಮ ಕಾಂಡೆ 8 ಗಂಟೆಗೆ ಭಜನಾ ಕಾರ್ಯಕ್ರಮ, 9 ಗಂಟೆ ಹಿಡಿದು ಮಧ್ಯಾಹ್ನ 1 ಗಂಟೆ ಮುಟ್ಟ ಸಭಾ ಕಾರ್ಯಕ್ರಮ, ಆಯಾಯ ಮಾತ ಸಾಧಕೇರ್ನಕ್ಲೆಗೆ ಸನ್ಮಾನ ಕಾರ್ಯಕ್ರಮ ಉಂಡು. ಅವತ್ತಂದೆ ಮಧ್ಯಾಹ್ನ 1:30ಕ್ಕೆ ಅನ್ನ ಸಂತರ್ಪಣೆ, 2 ಗಂಟೆ ಹಿಡಿದು ಸಾಧಾರಣ 4 ಗಂಟೆ ಮುಟ್ಟ ಪ್ರಶಂಸಾ ಕಾಪು ಮುಕಲ್ನ ತುಳು ಕಾಮಿಡಿ ಶೋ ಉಂಡು. ಬೊಕ್ಕ 4 ಗಂಟೆ ಹಿಡಿದು ಬೊಕ್ಕ ಮನೋರಂಜನೆ ಕಾರ್ಯಕ್ರಮ ಉಂಡು. ನೆಕ್ಲೆಗ್ ಮಾತಿರ್ಲ ಬಲೆ ಶ್ರೀಮಂತ ರಾಜಗುಳಿಗನ ಗಂಧ ಪ್ರಸಾದನ ಸ್ವೀಕಾರ ಮಲ್ಪುಲೆ ಎಲ್ಲಂಜಿದ ಕಾರ್ಯಕ್ರಮವನ್ನು ನಿಕುಲು ಮಾತ ಬತ್ತದು ಪೊರ್ಲು ಮಲ್ತದು ಕೊರಡು ಪಂದು ಪ್ರಾರ್ಥನೆ.